Hi guys, good morning. Anikala Mokeda Pradeepoojaryvlog. Yani ಊರು ಬರೋಣ 2 ದಿನ ಪುಣಿ ಇನಿ ಎಂಕಲ್ಲ ಪ್ಲೇಸ್ ಇರೋದು ಮಸ್ಕತ್ ಯಾನ ಸಿಟಿಗೆ ಬಂದಿಲ್ಲ ಹೆಂಗೆ ಏರ್ಪೋರ್ಟ್ ಕೈತಲ್ಲ ಹೊಡುತ್ತೆ ಮುಲ್ಪೊಡ್ದು 350 ಕಿಲೋಮೀಟರ್ ಅಂಚ ಇತ್ತೆ ಮಾರ್ನಿಂಗ್ ಬಸ್ ಸ್ಟ್ಯಾಂಡ್ ತಲುಪೊಲ್ಲೇನೆ ಬಸ್ ಉಂದು ಮಸ್ಕತ್ ಪೋಪಿನ ಬಸ್ ನೆಟೇರ್ದು ಇತ್ತ ಗಂಟೆ ಆಜಾರೆ 7 ಗಂಟೆಗೆ ಮುಲ್ಪೊಡ್ದು ಪಿದಾಡುಂಡು ಲಗೇಜ್ ಪೂರ ಮುಲ್ಪದೀತೆ ಇದು ಬಸ್ ಮುಲ್ಪೊಡ್ದು ರೂವಿಗೆ ಹೋಗ್ಬೋದು ರೂವಿರ್ದು ಪಕ್ಕ ಕೂಡಲ ಹೆಂಗೆ ಕೊಂಚ ಟ್ಯಾಕ್ಸಿ ಇಡ್ಬಾರುಂಡು ಅವೇನು ಫ್ರೆಂಡ್ನ ರೂಮು ಅಲ್ಪ ಹೋದು ಸ್ಟೇ ಆಗೋದು ಐದು ಪಕ್ಕ ಈವ್ನಿಂಗ್ ಕೊರೋನಾ ಟೆಸ್ಟ್ ಉಂಡು ಅವೆಲ್ಲ ರಿಪೋರ್ಟ್ ಬಯ್ಯ ತಿಕ್ಕುನು ಪಕ್ಕ ಎಲ್ಲಂಜಿ ಕಾಂಡೆ ಮಾರ್ನಿಂಗ್ ಫ್ಲೈಟ್ 10 o'clock ಬಲ್ಲೆ ಫೋನಾಗ ಪ್ಲೇಸ್ ಪುರ್ತಜಿ ಪಾಡು ಫೈನಲಿ ಬಸ್ ಕುಲ್ದೆ ನೆಟ್ಟೆಡ್ದು ನಾನು ರಸೆಲ್ ಹೋಪಿನ ರಸೆಲ್ ಹಿಡಿದು ಪಕ್ಕ ಕೂಡಲ ಉಂಡು ಪೋಯಾರೆ ಬಲೆ ಫೋನಾಗ ಪ್ಲೇಸ್ ತೋಪೋವೆ ಬಸ್ ಇತ್ತೆ ಅಲ್ಕಮಿಲ್ ತಲ್ಪುಂಡು ಬಸ್ ಕುಲ್ದು ಮಾರ್ಕಾಪುಂಡು ಮಾರೆ ಮೂಲು ಕುಲ್ಲು ಬಚ್ಚನು ಏಪರ್ ರೀಚ್ ಆಯ್ಯಾರ ನನಗೆ ಗೊತ್ತಿಚ್ಚಿ ಇತ್ತೆ ಅಲ್ಕಮಿಲ್ ಪ್ಲೇಸ್ಗೆ ರೀಚ್ ಆಯ್ತು ನಲ್ಲ ಮುಲ್ಪೊಡ್ದು 2.5 ಗಂಟೆ ಜಾಸ್ತಿ ಉಂಡು ಸಾಧ್ಯ 3 ಗಂಟೆ ಏನತ್ತೇನಾಗ ಮಧ್ಯಾಹ್ನ ಕರೀವ್ ನಾನು ಅನಸ್ತಾ ಕೊಡ್ತು ಬೋರ್ಗುಡ್ಡೆ ಓಲು ತುಂಡಲ ಗುಡ್ಡೆನೆ ಮಾರ್ರೆ ಗಲ್ಫ್ ಪುದರ್ಗ್ ಮಾತ್ರ ಗುಡ್ಡೆನೆ ಗುಡ್ಡೆಲ್ಲ ಒಂದು ಖರ್ಚು ಇರತ್ತಲ್ಲ ಅದು ಮಾರಲ್ಲ ಕೂಲೂರ್ ಸಂಘ ಬರ್ತೇನೆ ಕೂಲೂರ್ ಸಂಘ ನೀರ್ ಕೂಲೂರ್ ಕ್ರಾಸ್ ಆನ್ ಮುಲ್ಪ لاني كنت احتفظ بملابسي كلها تحت فراشي حتى ما عندي كمان الاطوار من ضمن هالقصه من قال جار بيته اللي معنا قال ابو احمد قال يا ابو احمد هذا وانا صغير دائما يسال عني عسى ما يشوفني طالع من البيت رايح المدرسه يمسح ಟೈಟಾನಿಕ್ ಶಿಪ್ ಮೂರ್ಕುದಿನ ಮೂಲೆ ಪೂರದೂಲೆ ಇತ್ತೆ ಸೂರು ರೀಚ್ ಆಯ್ತ ಒಂದು ಸೂರ್ದ ಕ್ಯಾರೆ ಫೋರ್ ಆಮೇಲೆ ಸಿಟಿ ಸೆಂಟರ್ ಒಂದು ಎಲ್ಯ ಮಾಲ್ ಸ್ವಲ್ಪ ಸೂರ್ ಪ್ಲೇಸ್ ತ ಒಂದು ಸಿಟಿ ಸೆಂಟರ್
ಹೈದರಾಲಿನಕಲು ಮೂಲೆ ವಾಸ ಅಂತೀನಿ ಮಿತ್ತ ಪ್ಲೇಸ್ ಏರೆ ಪೂರ ಪ್ಲೇಸ್ ತೋಜಂತು ಒಂಜಿ ಕಮೆಂಟ್ ಮಾಡ್ಲೇವೆ ಒಂಜಿ ಇಲ್ಲಕ ತೋಜನದ ಕ್ರಿಸ್ಟಸ್ ಅಕ್ಕ 1850 ಓ ಅಲ್ಪ ಕುಲೋ ಅಂತೀರಿ ಪೂರ ಬಯ್ಯಾನ ಪೂರ ಬೇಲೆ ಅದು ಬರ್ತದ ಕುಲೋ ಅಂತೀರಕಲು من الشباك وبدأ يطلق علينا النار استمر يطلق النار إلى أن انفذت الطلقات اللي عندها يوم خلصت الطلقات ايش قال وليد؟ ಹಾಯ್ ಗೈಸ್ ಕೋಡೆ ರೀಚ್ ಆಯ್ನ ಪ್ಲೇಸ್ ಪೂರ ತೂಪೇರ ಹಚ್ಚಿ ಕೋಡೆ ರೀಚ್ ಆತೇನೆ ಎಲ್ಲ ಇಂಡಿಯಾಗೆ ಬರ್ರೆ ಕೋಡೆ ಅಲ್ಪೊಡ್ತು ಬೊಕ್ಕ ಮಾಲ್ ಪೋದು ಒಂಜಿ ಶರ್ಟ್ ಬೊಕ್ಕ ಶೂ ಪೂರ ಹೊಡಿತಾನೆ ಬೊಕ್ಕ ಈವ್ನಿಂಗ್ ಕೊರೋನಾ ಟೆಸ್ಟ್ ಪೂರ ಇತ್ತು ನಾವು ಇನಿ ರಿಪೋರ್ಟ್ ಬಯ್ಯ ತಿಕ್ಕೊಂಡು ಕೋಡೆ ಮೊಬೈಲ್ ಚಾರ್ಜ್ ಇತ್ತಿಜಿ ಬೊಕ್ಕ ಒಂತೆ ಪ್ರಾಬ್ಲಮ್ ಉಂಡು ಏನು ಬ್ಯಾಗ್ ಮಿಸ್ ಆಯ್ತು ಬೊಕ್ಕ ಲಾಸ್ಟ್ಗೆ ತಿಕ್ಕೊಂಡು ಹೆಂಚಾಂಡಲ್ಲ ಎಲ್ಲ ಮಾರ್ನಿಂಗ್ 10 o'clock எனக்கு ಫ್ಲೈಟ್ ಮಸ್ತ್ ಎಕ್ಸೈಟ್ ಆಗ್ತದೆ ಇಲ್ಲೇ ಫಸ್ಟ್ ಟೈಮ್ ಬರ್ಪಿನಿ ಊರಿಗೂ ನೆಟ್ ಹಿಡ್ದು ಇಡೇ ಬತ್ತು 2 year ಆಯ್ತು ಏನು ಮುಲ್ಪ ಮಕ್ಕಳನ್ನ ರೂಮ್ ಉಡ್ಲೆ ಒಂದು ಮಕ್ಕಳ ಪ್ಲೇಸ್ ಒಂದು ಮಸ್ಕತ್ ಮೇ ಬಲಸನೆ ಓಲ್ತುಂಡಲ್ಲ ಕಾರ್ ಇಂಚ ಇನಿ ಬಯ್ಯ ಮಾಲ್ ಪೋಪಿನ ಪ್ಲ್ಯಾನ್ ಇನಿ ಲಾಸ್ಟ್ ಮಾಲ್ ಪೋದು ಇಂಚಿನ ತಿರ್ಗೆರೆ ತಿರ್ಗಿನ ಮಾಲ್ ಎಂಚೊಂಡು ಪುರ ತೂಪ ಬಲಿ ಇದು ಅವೆನ್ಯೂ ಮಾಲ್ದ KFC ಬೈದ ಮಿನಿ ಬಕೆಟ್ ಆರ್ಡ್ರ್ ಮಾಡಿ ಇವತ್ತು ಎನ್ಮಾರಿ ಅಂತ ಲೈನಿಂಗ್ ವೇಟಿಂಗ್ ಉಂಟು ಇವತ್ತು ಕೊಡ್ತಾಪು ಗೊತ್ತಿಚ್ಚು ಮಾರಿ ಜನ ಮೆಲ್ಲನೆಲ್ಲ ಸ್ಪೀಡ್ಲ ಒಂದು ಗೊತ್ತಿಚ್ಚಿರ್ತಾರೆ ಇಂಕಲ್ಲ ಒಂಜಿ ಆರ್ಡ್ರ್ ದಿಕ್ಕು ನಿಂಚಿತ್ತೆ ಬೆಡ್ ಸೆಕ್ಷನ್ ತೂಯರವೈದಂದು ಎಂದು ಊರುದ 80,000 ಆಪುನು 80 ಸೊನ್ಪ ಉಂಟ ಈ ಬೆಡ್ಗೆ ಜೋಕುಲ್ನ ಇಂಚಿನ ಉಂಡೊಂದು ಗೊತ್ತುಚ್ಚು ಮಾರೆ ಅಲ್ಲೆಂದು ಊರುದ ಒಂಜಿ 25,000 ಆಪುಂಡು 303 ರಿಯಲ್ ಬೊಕೊಂದೊಂಚೂರು ಕಮ್ಮಿದ 190 ರಿಯಲ್ ಊರುದ ಏತ್ ಒಂಜಿ 35,000 ಆಪುಂಡು ಜೋಕುಲ್ನ ಬೆಡ್ಗೆ ಈ ನಮ್ನೆ ರೇಟ್ ಮೂಲು ಆಣಲ್ ದೆತ್ತೊಂದುವೆರು ಮೂಲು ನಮ್ಮ ಇಂಡಿಯನ್ಸ್ ಜಾಸ್ತಿ ದೆತ್ತೊಂದುವೆರು ಪಂಡ ಕೇರಳದಕುಲು ಫುಲ್ ಜಾಸ್ತಿ ಇಲ್ಲೇರು ಮುಲ್ಪ ಒಂದು ಫುಲ್ ಅವೆ ಬೆಡ್ದ ಸೆಕ್ಷನ್ ಸೋಫಾ ಅವು ಪೂರ ಬೇ ಎಮೀನ ಬಂತು ಬೇ ಎಂಕಲ್ ಪೋಂಡಾಂಡ ಖುಷಿ ಒಂಚೂರ್ಲ ಜೆಪ್ಪುಜೆ ಪತ್ತದ ಇಟೆಗೆ ಬೈತಿತ್ತೆ ಲಕ್ಕಿನ ಹತ್ರ ಪದ್ರಾಡಂಟಿಗೆ ಪತ್ತದಲ್ಲ ಉಪದ್ರಗರ ಬೈತಿ ಏರ್ಲ ಬತ್ತನ ಬಾರಿ ಖುಷಿ ಆಪಿನಿ ಉಪದ್ರಗರೊಂದೆಪ್ಪಿ ಗೊಬ್ಬೆರಲೆಪ್ಪು ಗೊಬ್ಬೆರೆ ಆಗ ಮೊಬೈಲ್ ಹೊತ್ತೆರಬರ ಬಲ್ಲಿಗೆ ಆನೆದುರು ಇದು ಎನ್ನ ಫೇವ್ರೆಟ್ ಮಟನ್ದ ಟಿಕ್ಕ ಮಟನ್ ಪುಷ್ಕ ಅಲ್ಪ ನೇನು ಇಂಚ ಗ್ರಿಲ್ ಮಂತದ್ದು ಲಾಸ್ಟ್ ತಿಂಡ್ರೆ ನನಗೆ ಪುಳಿತ ನೀರು ಮುರ್ಕದು ಗೊಪ್ಪೇರು ಒಂಜಿ ಪೀಸ್ಗೆ 200 ಪೈಸಾ ಮುಲ್ಪದ 40 ರುಪೀಸ್ ನಮ್ಮ ಊರುಡು ದಿಕ್ಕು ಜವು ಇಂಚಿನ ಎನ್ನ ಮಾತ್ರ ಫೇವ್ರೆಟ್ ಉಂದು ಹಾಯ್ ಗೈಸ್ ಗುಡ್ ಮಾರ್ನಿಂಗ್ ಆಚೆ ಗಂಟೆ ಆಂಡ್ ಇತ್ತೆ ಏರ್ಪೋರ್ಟ್ ಪೋಂದುಲ್ಲ ಫ್ಲೈಟ್ ಎಂಕ್ 10:30 ಅಲ್ಪ ದುಂಬೆ ಪೋಡ ಟ್ರಾಫಿಕ್ ಪೂರ ತಿಕ್ಕಂಡ ಮುಜಿ ಗಂಟೆ ದುಂಬು ಪೋಡು ಇತ್ತೆ ಚೆಕ್ಕಿಂಗ್ ಲಪ್ರ ಮಸ್ತ್ ಉಂಡು ಮಸ್ತ್ ಎಕ್ಸೈಟ್ ಆದ್ಲ ಫಸ್ಟ್ ಟೈಮ್ ಊರು ಪೋಂದುಲ್ಲ ಬಲೆ ರೋಡ್ ಹೋಗ್ಬೇಕು
ಊರ್ದಲ್ಲಕ ತಂಚಿ ಜಾಗದಿಕಂಡ ಇಂಚ ಬೊಕ್ಕ ಮುಲ್ಪ ಲೈನ್ ಹೊಡೋದು ಇತ್ತ ಉಲಾಯಿಡೆ ಪೋಡು ಒಂಜಿ ಆಮೆ ಲೈನ್ ಪೋಡು ಒಂಜಿ ಈಮೆತ್ತ ಲೈನ್ ಪೋಡು ಉಲ್ಲೆಗಾಂಡ ಆಜಿ ಗಂಟೆ ಈ ನಮ್ನೆ ಟ್ರಾಫಿಕ್ ಲೇಟ್ ಬಿದ್ದಡ್ನ ಗತಿ ತುಲೆ ಮುಲ್ಪದ ರೋಡ್ ಪೂರ ಅವು ಏರ್ಪೋರ್ಟ್ ಅಡೆ ಬೋರ್ಡ್ ನಿಂಗೆ ಸುತ್ತಾಗದು ಬೋರ್ಡ್ ಮಾರೆ ಕೈತಲ್ ರೂಟ್ ಇಚ್ಚಿ ಬೇತೆ ಲ್ಯಾಂಡ್ ಆಯ್ತು ಏರ್ಪೋರ್ಟ್ ರೋಡ್ಗೆ ಎಂಟ್ರ್ ಆಯ ಫುಲ್ ತುಲೆ ಮುಲ್ಪದ ರೋಡ್ ತುಲೆ ಅಂಚಿಂಚಿ ಖರ್ಚುರದನೆ ಮಾರ ಏರ್ಪೋರ್ಟ್ ಗಂಟೆ 7 ಗಂಟೆ ಲೈನ್ ಹೊಂದುತ್ತದೆ ಏರ್ ಇಂಡಿಯಾದ ಬೋರ್ಡಿಂಗ್ ಈತ ಜನ ಒಳ್ಳೆಯರು ಬೇಗ ಬತ್ತಿನಟ್ಟು ಬೇಗ ತಿಕ್ಕಿದ್ದಾನೆ ನನ್ನ ಬರೋಡಾಕುಲು ಎನ್ನ G5 ಬಕ್ಕ G6 ಕೌಂಟರ್ ಓಪನ್ ಆತಿಜಿನಲ್ಲ 7-7:30 ಓಪನ್ ಆಪು ಬೋರ್ಡಿಂಗ್ ಪಾಸ್ ತೆಗಿದನು ಟಿಕೆಟ್ ತೆಗಿದನು ಅವೇನು ಮುಲ್ಪ ಸ್ಕ್ಯಾನ್ ಮಂತದ ಬಕ್ಕೆನ್ನ ಲೇಬರ್ ಕಾರ್ಡ್ ಉಂಟು ಅಲ್ತ ರೆಸಿಡೆಂಟಲ್ ಕಾರ್ಡ್ ಅವೇನು ಮುಲ್ಪ ಸ್ಕ್ಯಾನ್ ಮಂತದ ಬಕ್ಕ ಎಂಟ್ರಿ ಇದೇ ಬಿಡ್ಪೇರು ಐದು ಅವಳು ಐಜಿಂದ ಬಿಡ್ಪಿಚಾರು ಕೂಡ ಇಮಿಗ್ರೇಷನ್ ಕೂಡ ಮನ್ಪಡಾಪು ಅಲ್ಪ ಕೂಡ ರಿಯಾದ್ ಎನ್ನ ಪುಣ್ಯಗ ಕೆಲವೇನು ಪೂರ ಇತ್ತನ್ನಲ್ಲ ಆಪು ಜವು ಒಂಚೂರು ದಾತಾನಲ್ಲ ಇತ್ತನ್ನ ಮಿಸ್ಟೇಕ್ ಆಮೆ ಕೂಡ ಪಿರವ್ದ ಆಮೆತ ಎಂಟ್ರದ ಇಮಿಗ್ರೇಷನ್ ಕಡಪೇರು ಆಮೆಟ್ ಅವಳು ಫುಲ್ ಚಾಕ್ಲೇಟ್ಸ್ ಅದು ಮಂಚೂರು ತುಂಬ ತುಂಬ ಯಾ ಮುಲ್ಲ ಈರ್ ಮುಲ್ಲ ಅಂತಾರ ಯಾ ಮುಲ್ಲ ಎನ್ನ ಪೂರ ಚೆಕ್ಕಿಂಗ್ ಪೂರ ಮತ್ತೆ ಡ್ಯೂಟಿ ಫ್ರೀಗೆ ಬೈದ ಚಾಕ್ಲೇಟ್ಸ್ ಮಾಲ್ ತುಳು ಮಾಲ್ ತರ್ತಿಲ್ಲ ಸ್ವಲ್ಪ ಬೇರೆ ಫೈನಲಿ ಬೋರ್ಡಿಂಗ್ ಅದು ಬೊಕ್ಕ ಇಮಿಗ್ರೇಷನ್ ಅದು ಪೂರ ಚೆಕ್ಕಿಂಗ್ ಅದು ಮೂಲು ವೆಯ್ಟ್ ಮಂತೊಂದುಲ್ಲ ನಲ್ಲ 2 hours ಉಂಡು ಟೈಮ್ 8:30 ಆಯ್ನಿ ಏರ್ಪೋರ್ಟ್ದಲ್ಲ ವೇಟಿಂಗ್ ಇಲ್ಲ ಎನ್ನ ಫ್ಲೈಟ್ ಇತ್ತ ಒಂದು ನೆಟ್ಟೆ ಫಸ್ಟ್ ನೆಟ್ಟೆದ್ದು ಬ್ಯಾಂಗ್ಳೂರ್ ಹೋದು ಬೊಕ್ಕ ಮ್ಯಾಂಗ್ಳೂರ್ ಬರ್ಪಿನ
ನಂದು ಮ್ಯಾಂಗ್ಳೂರ್ದ ಮುಲ್ಪ ಮಸ್ಕತ್ದ ಮುಲ್ಪ ಫುಲ್ ಮುಲ್ಪ ದಾದ ಬೋರ್ಡ್ ತೆತ್ತು ಡಬಲ್ ತ್ರಿಬಲ್ ರೇಟ್. نلفت انتباه المسافرين الكرام على ضرورة عدم ترجيح قائمهم دون مراقبة، وسيتم السحب والتعامل مع ಪೂರ ಡಬಲ್ ತ್ರಿಬಲ್ ರೇಟ್. ಚಾಕ ಊರ್ದ 500 ರೂಪಾಯಿ ಆಪುಂಡು ಈ ಕಪ್ಪು. Baggage must not be left unattended at any time. Any baggage found unattended will ಈ ಮಾಸ್ಕ್ ಬಾಡ್ನ ಬೇರತ್ತ ಮಾರ ದಮ್ಮಗಡ್ ಸೈಟ್ ಒಬ್ಬ ಮೂಲ ಮಾಸ್ಕ್ ಬಾಡ ದೆತ್ತನ್ನ ಅವ್ಲು ಸೆಕ್ಯೂರಿಟಿ ನಕ್ಲು ಬರ್ತೀರಿ ಫೈನಲ್ ಉಂಟು. ಇದು ಮುಲ್ತ ಕೆಫೆ ಏರ್ಪೋರ್ಟ್ ದೂಲ ಇದು ಮೂಲ ಪೂರ ತ್ರಿಬಲ್ ರೇಟು ಪೂರ ಇತ್ತು. ಅವ್ರು ಬಂಗಾರದಂದ್ರೆ ಇಲ್ಲ ಪೂರ ಉಂಟು ಮೂಲ್ ಡಬಲ್ ರೇಟ್ ಮೂಲ ಪ್ರದೇಶ ಬರಲಿ ಮೂಲ ಭಯಂಕರ ರೇಟ್. ಅದೇ ನಮ್ಮ ಸೀನ್ ಏನತ್ತೆ ಸೀನ್ ಹಾಂ ನೆಟ್ ನಾನು ಹಾಂ ಸಿ You are approaching the end of conveyor. ఇంకా ఏర్ ఇండియా బైజ్జినಲ್ಲ ಏರ್ ಇಂಡಿಯಾ ಬಂಡ KSRTC ಸೇಮ್ ಅಲ್ಲ ಬತ್ತನ ಮುಲ್ಪ ಬತ್ತು ಎದುರು ಉಂಟು ಪೂರ ವೇಟಿಂಗ್ ಒಂದೊಂದು ಬ್ಯಾಂಗ್ಳೂರ್ ತಪ್ಪಲ ಎಷ್ಟು ಉಳ್ಳೇದು ನೆಟ್ ಎಲ್ಲ ಫ್ಲೈಟ್ ತಪ್ಪಲ ಪೂರ ಉಲಾಯ ಉಳ್ಳೇದು ಬಕ್ಕ ಕುಡಂಜಿ ಏರ್ ಇಂಡಿಯಾ ಇಡೆ ಹೋಪಿನ ಕೊಚ್ಚಿಗೆ ಹೋಪಿನ ಉಂಟು ಫ್ಲೈಟ್ ಬತ್ತು ಅಕ್ಕಲ ಲೇಟ್ ಉಂಟಂತೆ ಕಮ್ಮಿದ ವೇಟಿಂಗ್ ನಲ್ಲ ಪೊರ್ತುಂಡೇತು ಮಾರ 1 ಗಂಟೆ ಉಂಟು. ఇంకా KSRTC ಬೈದುಂಡು ಏರ್ ಇಂಡಿಯಾ ಇತ್ತೆ ಫ್ಲೈಟ್ದಲ್ಲ ಎಂಟ್ರಿ ಆವೊಂದುಂಡು ತುಳಿತೆ ಎದುರುಡು ಗಗನ ಸೆಕಿನ ಕ್ಲಿಪ್ಪಿರು ತುರುಡು 2-3 ಜನ ತುಳು Good morning. Requesting all passengers to keep their free hand baggages under your seat. Thank you. में रखी सुरक्षा सूचना कार्ड में दी गई जानकारी को ध्यानपूर्वक पढ़ें। ये स्वास्थ्य और सुरक्षा घोषणा कोविड-19 के प्रकोप के कारण डीजीसी द्वारा जारी की गई है।
सामाजिक दूरी से संबंधित सरकारी निर्देश को ध्यान में रखते हुए आपसे निवेदन है, यात्रा के दौरान आप हमेशा मास्क, दस्ताने तथा फेस शील्ड पहने रखें। जो यात्री मिडिल सीट पर बैठे उनसे निवेदन है अपना रैपरॉन गाउन पूरी यात्रा के दौरान पहने रखें जब तक वो विमान से बाहर नहीं निकल जाते। ध्यान रखें विमान पर पिलो और ब्लैंकेट की व्यवस्था नहीं। ಇತ್ತಿನಕ್ಲು ಪನ್ಪೆರೈಟ್ ನಮಕ್ ಆಕ್ಸಿಜನ್ ಬೋಡಿತ್ತಂಡ ಎಂಚ ತೆಪ್ಪುನು ಬಕ್ಕ ಜಾಕೆಟ್ ಎಂಚ ತೆಪ್ಪುನು ಬಕ್ಕ ದಾಲೆತ್ತಿನ ಓ ಬಟನ್ ಒತ್ತುಡು ಪಂದು ಪನ್ಪೆರು ಅಲ್ಪ ತೊಜಿಪದ ಆಗ್ಲು ರಡ್ಡು ಸತಿ ಪಂದು ಆಕ್ಷನ್ ತೊಜಿಪದ ನಮಕ್ ಆಕ್ಸಿಜನ್ ದ ಪ್ರಾಬ್ಲಮ್ ಉಂಡು ಮಿತ್ತ ಬಟನ್ ಒತ್ತುಂಡ ಆಕ್ಸಿಜನ್ ದ ತಿರ್ತು ಬೂರುಂಡು ದೀಪಿನ ಬಕ್ಕ ಅವೇ ಸೀಟ್ ಬೆಲ್ಟ್ ಪಾಡ್ನ ಪೋನಗ ಟೇಕ್ ಆಫ್ ಆನಾಗ ಸೀಟ್ ಬೆಲ್ಟ್ ಪಾಡೋದು ಪಕ್ಕ ಬರ ಸ್ಟ್ರೈಟ್ ಆದ ಬಕ್ಕ ಸೀಟ್ ಬೆಲ್ಟ್ ದೆಪ್ಪೊಲಿ ನಮಕ್ इसकी बेल्ट को कमर पर कसकर बांध ले जैसे कि आपको दिखाया गया है। जैकेट को फुलाने के लिए लॉक को छोड़ने कीजिए, इसके ऊपर लगी ट्यूब से हवा भरने से आप जैकेट फुला सकते हैं। ಇತ್ತೆ ಫ್ಲೈಟ್ ಟೇಕ್ ಆಫ್ ಆಯರ ಟೈಮ್ ಅಂಡು ಒಂಜಿ 2-3 ಕಿಲೋಮೀಟರ್ ಇಂಚಿನ ಸ್ಲೋ ಪೋಪುಂಡು ಬಕ್ಕಾಕ್ಲೆ ಒಂಜಿ ಅರ್ಧ ಕಿಲೋಮೀಟರ್ ಉಪ್ಪುನಕ ಹೊರನ್ನೇ ವೈಪೇರ್ತು ತೂಲೆ ನೆಟ್ಟು ಗೊತ್ತಾಗ್ಲ ಫುಲ್ ವೀಡಿಯೋ ಪಾಡ್ತೆ ನೆಟ್ಟು ಏನು ಒಂಚೂರು ಈ ವಿಡಿಯೋನ ಬಲಿಪೊಂದಿಲ್ಲದೆ ಕೊಂಡು 4 ನಿಮಿಷ ಲಾಂಗ್ ಆಪು ತೂಲೆ ಆಲ್ಮೋಸ್ಟ್ ಪಾಡ್ದೇನು
ಒಯ್ತು ಬರ್ದಿಲ್ಲ ಸ್ಟಾರ್ಟ್ ಆಂಡ್ ತುಲೆ ಸ್ಪೀಡ್ ಜಾಸ್ತಿ ಆಪು ಅವನಿಕ್ಲೆ ವೀಡಿಯೋ ಕಮ್ಮಿ ತೂಜು ಅಂಡ ಮುಲ್ಪ ಮಸ್ತ್ ಸ್ಪೀಡ್ ಅವನುಂಡು ಅಲ ಬೂಟಿಯರತ್ತ ತುಲೆ ಟೇಕ್ ಆಫ್ ಮಿತ್ತೆ ಏರುಂಡು ತುಲೆ ಇಕ್ಲೆ ಗೊತ್ತಾಪು ಹೊರ ಏರ್ನಾಗ ಪೂರ ಬಾಯಿಡ್ ಬರ್ಬ ಮಾರೆ ಹೊರಗೆ ಕುತ್ತಾಪ ಇಂಕುಲ್ಲ ಅವು ಸೀಟ್ ಬೆಲ್ಟ್ ಪಾಡುಟಿ ಪಾಡ್ಜಿನ ತಿರ್ತು ತಾಲೆ ರಾಮೀಟ್ ಖಂಡಿತ ವೆರಿ ಅಲ್ಲ ಏರು ಮಿತ್ತು ಹೊರ ನೀರು ಅಂಚಿ ಹೊರ ತಿರ್ಗದೇರು ಮಿತ್ತೇರ್ನ ಅಲ್ಪದ ಬಿಲ್ಡಿಂಗ್ ತುಲಿ ಎಲ್ಲಿ ತೋಜು ನಲ್ಲ ಹೈಟ್ ಏರು ನಲ್ಲ ಹೈಟ್ ಪ್ಲೇಸ್ ಸ್ವಲ್ಪ ಒಂದು ಗೊತ್ತಿಲ್ಲ ಕಡಲ್ದ ಮಿತ್ರ ಒಂದು ಮಿತ್ತು ಕಡಲ್ ಅವು ರಾಪಿನ ನಿಕ್ಲೆ ಗೊತ್ತಾವ ಎಂಕ್ಲೆಗಳ ಗೊತ್ತಾವ ಸ್ಲೋ ಒಂದು ಗೊತ್ತಾವ ಹಣ ಸ್ಪೀಡ್ ಆ್ಯಕ್ಚುಲಿ ಆಕಾಶದ ಮಿತ್ತದೊಂದು ಮೋಡದಲ್ಲಿ ಕೈ ತಳ್ಳುಂಡು ಪುಗೇನೆ ಮಾರ ನಮ್ಮ ಬೆಂದರು ತೂಬಾಡ್ನ ಪುಗೆಲ್ಲ ಕಂಚುಂಡು ಗೊತ್ತೇ ಆಪಿಸುಲೆ ನೀನು ಫ್ಲೈಟ್ ಫ್ಲೈ ಆಪಿನ ಗೊತ್ತೇ ಆಪಿಸು ಬ್ಯಾಂಗ್ಳೂರು ಲ್ಯಾಂಡ್ ಆവുന്നു ಬ್ಯಾಂಗ್ಳೂರ್ದ ಏರಿಯಾ ಡೌನ್ ಫ್ಲೈಟ್ ಮುಲ್ಪ ಒಂಜಿ 3 ಗಂಟೆ ಅಂತ ಒಕ್ಕ ಕೂಡ ನೆಟ್ಟೆಡ್ತು ರಿಟರ್ನ್ ಮ್ಯಾಂಗ್ಳೂರು ಡಿಗಾಂಡಿ ಎನ್ನೋ ಜರ್ನಿ ಮಿತ್ತು ಸಡನ್ ಒಂತನೇ ಡೌನ್ ಒಂದು ಬರೋದು ತೋಜು
ಕೆಂಪೇಗೌಡ अंतर्राष्ट्रीय हवाई अड्डा बेंगलुरु पर आपका स्वागत है। इनकी अपनी घड़ी को सेट करना चाहते हैं। ಬ್ಯಾಂಗ್ಳೂರ್ ರೀಚೆ 3:35 ನಮಗೆ ಮುಲ್ಕೊಂಚಿ ಮುಕ್ಕಾಲು ಗಂಟೆ ಒಕ್ಕ ಹಿಡಿದು ಪಕ್ಕ ಮ್ಯಾಂಗ್ಳೂರು ಟೇಕ್ ಆಫ್ ಮ್ಯಾಂಗ್ಳೂರ್ ಹತ್ರ ನನಗೆ 5:30 ಆಗ್ತದೆ 5:30 ಹತ್ತು ಗಂಟೆ 4 ಇತ್ತ ಮುಲ್ಪ ಬಿದ್ದಾడు ಬ್ಯಾಂಗ್ಳೂರು ಊರು ಅವಿ ಕುಡ್ಲಾಗೆ ನನಗೆ 5:30 ಆಗ ಚೆಕ್ಕಿಂಗ್ ಪೂರ ನನಗೆ ಬಿದ್ದೇವನ್ನ 6 ಬ್ಯಾಂಗ್ಳೂರ್ದ ಮುಲ್ಪತ್ತು All ground person deep in closing departure. ಹಾಂ 2 ತಿಂಗಳು ಇರು ಅಲ್ಪ ಮಸ್ಕತ್ತೀರಿ ಎನ್ನ ಜಲಾನ್ ಬೂವಲಿ ಸೂರ್ ಹಾಂ ನನ್ನ ವಾದಿ ಕಬಿ ಹಾಂ 2 ಮಂತ್ಸ್ ಇರು ಹಾಂ ಫಿರ ಫೈನಲಿ ಏರ್ಪೋರ್ಟ್ಗೆ ರೀಚ್ ಆತೆ ತಪ್ಪಿದೇ ಪೋಂದಿಲ್ಲ ಹಾಯ್ ಗಾಯ್ಸ್ ಯಾಮ್ ಫೈನಲಿ ಇಲ್ಲ ರೀಚ್ ಆಯ್ತೆ ಮೂರು ದಾದ ನಾವು ಸ್ಪೆಷಲ್ ಮಂತುದಿಲ್ಲ ಇಂಚಿನ ಫ್ರೈ ಇಂದಿನ ಬುದಲ್ ಮೊಹಮ್ಮದ್ ಅಕ್ಕ ಅಂದು ಎನ್ನ ಏಕಲೈಟ್ ಮಲ್ಲ ಅಕ್ಕ ಇದಾದಂತು ಮುಗುಡು ಫ್ರೈ ಈರು ದಾದ ವರ್ಕ್ ಮಾಡ್ಬಂದದ ಆನ್ ದಿ ಹಾಸ್ಪಿಟಲ್ ವರ್ಕ್ ಮಾಡ್ತಂದಿಲ್ಲ ದಾದ ಹಾಸ್ಪಿಟಲ್
Manglore Institute of Oncology. Cancer hospital. ಐದು ದಾದ ಅನ್ಕೊಂಡಿ ಐತಿ ನಾನು ಮೇನ್ ರಿಸೆಪ್ಷನ್ ಆದ ವರ್ಕ್ ಮಾಡಿ ರಿಸೆಪ್ಷನ್ ಎಂಕಲ ಪಂಡದು ರೇಡಿಯೇಷನ್ ಡಿಪಾರ್ಟ್ಮೆಂಟ್ ರೇಡಿಯೇಷನ್ ಪಂಡದಾದ ಪಂಡ ಇತ್ತ ಪೂರೆಲ್ಲ ಬಂದಿರತ್ತೆ ಕರೆಂಟ್ ಶಾಕ್ ಕೊರ್ಪಿನಿ ಅವು ಪೂರ ಕರೆಂಟ್ ಶಾಕ್ ಆಗ್ತದೆ ರೇಡಿಯೇಷನ್ ಪಂಡ ಎಕ್ಸ್ರೇ ಟ್ರೀಟ್ಮೆಂಟ್ ಎಕ್ಸ್ರೇ ತುಲೆ ಗೊತ್ತಾನತ್ತೆ ನಾನು ಪೂರೆಗ್ಲ ಪನೊಚ್ಚಿ ಕರೆಂಟ್ ಶಾಕ್ ಕೊಡ್ತೀರಿ ದಾಲೆತ್ತಿನ ಬೇರೆ ಕಾಂಟ್ಯಾಕ್ಟ್ ಅಲ್ಲಿ ಒಲ್ಪ ಗೊತ್ತಿಲ್ಲ ಪಂಪೆಲ್ ಸ್ವಲ್ಪ ರೌಂಡ್ ಏರ್ಪಡದಲ್ಪ ಪಣ್ಣಾಣ್ ಮೊಮ್ಮತನ ಇತ್ತ ರೇಂಜಿನ ಮುಗುಡು ಫ್ರೈಗೆ ಇಂದೇ ಮುಲ್ಪ ತುಲಿ ಆಲ್ರೆಡಿ ಮುಲ್ಪ ರೆಡಿ ಆತಿನ ಉಂಟು ಅಲ್ಲ ತುಲಿ ಸೇಮ್ ನಮ್ಮ ಅಂಜಲ್ದ ಪೀಸ್ ಲಗನೆ ಹಾಕೊಂಡು ಚಿಕ್ಕೆ ಮಾಡ್ತಿದ್ದೀನಿ ವಿದ್ಯಾಕ್ಕ ಬಂದು ಬೇರೆನ ಮೆಗ್ದಿ ಬೇರೆ ಮೆಡಿಕಲ್ ವರ್ಕ್ ಮಾಡ್ಕೊಂಡು ಮೆಡಿಕಲ್ ಇತ್ತ ಇಲ್ಲಡೆ ಇಂಜೆ ಮೆಡಿಕಲ್ ವರ್ಕ್ ಮಾಡಿ ಮಾಡ್ತೇರು ಗೊತ್ತಿದ್ದಲ್ಲ ನೆಕ್ಸ್ಟ್ ಬೇರೆ ಎನ್ನ ಅಮ್ಮ ಇರ್ದಲ್ಲ ಟೀಚರ್ ಕೊಂಚ ಸಾಲೆಟ್ ದಾಲ ಎತ್ತಿನ ಬೇರೆ ಹೆಚ್ಚಿನ ದಾಲ ಕಲ್ಪ ಒಂದುಲ್ಲ ಜೋಕ್ಲೆಗ್ 25 ಜೋಕ್ಲುಲ್ಲ 25 ಜೋಕ್ಲುಲ್ಲ ಬಗೆಂಜ ದಾಲಜ್ಜ ಬೇರೆ ಅಜಿತ್ ಬಂದು ದಾಲ ಕೋರಿದ ಆರ್ಡರ್ ಇತ್ತು ಬೇರೆಗೆ ಆರ್ಡರ್ ಒಳ್ಳೆ ನಂಬರ್ ಅನ್ನಟ್ಟು ಡಿಸ್ಕ್ರಿಪ್ಷನ್ ಪಾಡ್ದಪ್ಪೆ ಯೂಟ್ಯೂಬ್ ಮಾಡುವುದು ಬೇರೆ ಧನಂಜಯ ಬಂದು ದಾಲ ಒಂದು ಡ್ರಿಂಕ್ಸ್ ದಾಲ ಇತ್ತು ಹೆಂಗೆ ಕಾಂಟ್ಯಾಕ್ಟ್ ಮಾಡ್ಲಿ ಬೇರೆ ಬಾವಿಂದ ಯಾಕಡೆ ತೊಜಿಪಾಯ್ತೆ ಮಮತಾ ಬಂದು ಅರ್ನ ಹಸ್ಬೆಂಡ್ ಬೇರೆ ಏರೋಲ್ ವರ್ಕ್ ಮಾಡ್ಕೊನಿ ಟ್ರಾವೆಲ್ಸ್ ವರ್ಕ್ ಮಾಡ್ತಂದಿಲ್ಲ ರೀ ದಾಲ ಟ್ರಾವೆಲ್ಸ್ ಬುಕ್ಕಿಂಗ್ ಬರುತ್ತೆ ಬೇರೆ ಕಾಂಟ್ಯಾಕ್ಟ್ ಉಂಟು ಸ್ವಲ್ಪ ಸ್ಟೇಟ್ ಬ್ಯಾಂಕ್ ಎನ್ನ ದೋಸ್ತಿನ ಕೂಬೈತಾರೆ ಬೇ ಗೌತ್ ಬಂದು ಗೌತಮ್ ಎಸ್ ಅಂಚನ್ ನೆಟ್ ಇನ್ಸ್ಟಾಗ್ರಾಮ್ ಉಡಲೆ ಇನ್ಸ್ಟಾಗ್ರಾಮ್ ಯೂಟ್ಯೂಬ್ ಮೇ ಆಯ್ ಬಂದ್ ಮೇ ಇದಾಯ ಬಂದ್ ಹಾಯ್ ಹಾಯ್ ಯಾನ್ ಲೈವ್ ಬರ್ಪೆ ಮಾತೆಲ್ಲ ಲೈಕ್ ಶೇರ್ ಕಮೆಂಟ್ ಪೂರ ಮಾಡ್ಲಿ ಬೇ ದೀಕ್ಷಿತ್ ಎಸ್ ಅಂಚನ್ ಬಂದು ಪನ್ಪೆ ಅಂಚಂದ್ ಬಕದಾದನ್ ಗೊತ್ತುಜ್ಜಿ ಬೇ ಮೆಸ್ಕಾಮ್ ವರ್ಕ್ ಮಾಡ್ಬುಂಗೆ ದಾದ ಮನ್ಪೆನ್ ಗೊತ್ತುಜ್ಜಿ ಹೆಂಗೆ ಈತ್ನೇಟಲ್ಲ ರಿಕ್ಷಾ ಉಡುಪಿ ಸೈಕಲ್ ಉಡುಪಿ ಬೇ ಶೋನ್ ಪೂಜಾರಿ ಎಂಗ್ಲು ಪೂರ ಏತ್ 5 ಜನ ಇಲ್ಲ ಐಟ್ಲ ಬರ್ಪುಂಡ್ಯ ಆಜಿ ಜನ ಬೇ ಏನ್ ವರ್ಕ್ ಮಾಡ್ಪುಣ್ಯ ಗೋಲಿ ಬಜೆ ಯೂಟ್ಯೂಬ್ ನಮ್ಮೆ ರಾಘು ಇನ್ನ ಪುದರಿഞ്ഞ ಫುಲ್ ರಾಘವೇಂದ್ರ ರಾವ್ ಒಮ್ಮೆ ಬಟ್ ಹೆಂಚಿನ ದಾದಿಟ್ ವರ್ಕ್ ಮಾಡ್ಪುನಿ ಹಾಯ್ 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 ಹಲೋ ಹಾಯ್ ಬೇ ಸಾಗರ್ ಎಸ್ ಅಂಚನ್ ಮೇನ ದೀಕ್ಷ ಎಸ್ ಅಂಚನ್ನ ಮೆಗ್ಗೆಗೆ ಗೊತ್ತು ಬೇ ಎಕಡೆ ಬರ್ತದ ಕಾತುಕುಲ್ದೆ ದಾಲ ಕಂದಿಜೆ ಮಾಲ್ ಕಂದಿಜೆ ಮಾಲ್ ಇನಿ ಪೂರ ಬೈದೇರಿ ಇಲ್ಲದು ಇಂಥ ವ್ಲಾಗ್ನ ಇಡೆಗೆ ಎಂಡ್ ಮಂತಂದಿಲ್ಲ ಬಾಯ್ ಬಾಯ್